ನಮಸ್ಕಾರ. ನಮ್ಮ ಟಿಲ್ಗನಿಕಲ್ ಸ್ವಾಗತ. ಇನಿ ನಮ್ಮ ಅಪದಡ್ಡೆ ಮನ್ಪುನೆಂಚ ಅಂತೂಕ ಸುರುಕು ಅರಿ ಉರ್ದು ಬೊಕ ಮೆಂತೆನ್ ರಾತ್ರೆಡಿ ನೆನೆತದಿಯೋಡು ಒಂಜು ವೇಳೆ ಟೈಮ್ ಇತ್ತಚಿಟ ಒಂಜಿ 4 ಗಂಟೆ ಅನರ ನೆನೆತದಿಂದ ಎಡ್ಡೆ. ಇತ್ತೆ ನೆನೆದಿನ ಅರಿ ಉರ್ದು ಬೊಕ ಮೆಂತೆನ್ ಮಿಕ್ಸಿಗೆ ಪಾಡ್ಲೆ ಐತೊಟ್ಟುಗು ಏಲಕ್ಕಿ ಬೊಕ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆಯಲೆ. ಇತ್ತೆ ಕಡೆದಿನ ಬಂದಾಗ ಬೆಲ್ಲ ತಾರಾಯಿ ಬಜಿಲು ಬೊಕ ಉಪ್ಪು ಪಾಡ್ದು ಸಣ್ಣ ಕಡೆಯಲಿ ಬಂದ ಹದ ದಪ್ಪ ಎತ್ತಂದ್ರೆ ಎಡ್ಡೆ. ಇತ್ತೆ ಅಪ್ಪದಡ್ಡದ ಕಾವಲಿನ ಬೆಚ್ಚಗದಿದ್ದು ಐತ ಪ್ರತಿಯೊಂಜಿ ಅಚ್ಚಿಗ್ಲ ಎಣ್ಣೆ ಪಾಡ್ಲೆ. ಇತ್ತೆ ಕಡೆದಿನ ಒಂದನು ಪೂರ ಅಚ್ಚಿಗ್ಲ 3/4 ಜಿಂಜನಾತ ಮೈಪ್ಲೆ. ಕಾವಲಿನ ಮುಚ್ಚಿದು ಮೀಡಿಯಂ ತೂಟು ಕಾಯಿರಗೆಲೆ ಅಪ್ಪದಡ್ಡದ ಒಂಜಿ ಬದಿ ಕಾಯಿನ ಬೊಕ್ಕ ಅವೆನ್ ಮಗತು ಪಾಡ್ದು ಐತ ಮಿತ್ತು ಎಣ್ಣೆ ಈ ಚೆಂಡ ನೆಯ್ಯಿ ಪಾಡ್ದು ಕುಳಂಜಿ ಬದಿಲ ಕಾಯಿರದಿಲೆ. ಅಪ್ಪದಡ್ಡದ 2 ಬದಿಲ ಕಾಯಿನ ಬೊಕ್ಕ ಕಾವಲಿಡ್ದು ಗೆಪ್ಪಲೆ ಬೆಚ್ಚ ಬೆಚ್ಚ ಅಪ್ಪದಡ್ಡೆ ತಿಂಡ್ರೆ ರೆಡಿ ಉಂಡು.